ನಮಸ್ಕಾರ ಮಾತೆರೆಗ್ಲ ಇಂಚಲ್ಲರು ಇನಿಯನ್ ಕೋರಿದ ಲಿವರ್ ಫ್ರೈ ಎಂಚ ಮಲ್ಪುನ್ ಪಂದ್ ತೋಷ್ಪವೆ ಮಸ್ತ್ ಸುಲಭ ಜಾಸ್ತಿ ಇಂಗ್ರೀಡಿಯೆಂಟ್ಸ್ ಪೂರ ದಾಲ ಯೂಸ್ ಮಲ್ಪರೆ ಇಜ್ಜಿ ಬೊಕ ಖಾರ ಖಾರ ಅದು ಮಸ್ತ್ ಟೇಸ್ಟ್ ಆಪುಂಡು ಅಂಚನೆ ಬಲೆ ತೂಕ ಇಂಚ ಮಲ್ಪುನ್ ಪಂದ್ ಮುಲ್ಪೆನ ಒಂಜಿ 3/4 kg ದತ್ತು ಕೋರಿದ ಲಿವರ್ ದೆತ್ತೊಂದೆ ತುಲೆ ಅವನಿಂಚ ಎಣ್ಣೆ ಇಲಿಲ್ಲೆ ಕಟ್ ಮಲ್ತೊಂದೆ ಇತನಿಕ್ ಒಂಜಿ ಅರ್ಧ ಚಮಚದತ್ತು ಮಂಜಲ್ದ ಪೊಡಿ ಪಾಡುನೋಡು ಅಂಚನೆ ಒಂಜಿ ಚಮಚದತ್ತು ಗರಂ ಮಸಾಲದ ಪೊಡಿ ಒಂಜಿ ಚಮಚದತ್ತು ನಮ್ಮ ಖಾರದ ಪೊಡಿ ಅಂಚನೆ ಒಂಜಿ ಚಮಚದತ್ತು ಕೊತ್ತಂಬರಿ ಪೊಡಿ ಬೊಕ್ಕ ಒಂಜಿ ಚಮಚದತ್ತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದುಲ್ಲೆ ಅಂಚನೆ ಒಂಜಿ ಅರ್ಧ ಲಿಂಬೆ ಪುಳಿತ ರಸನ್ ಪಾಡೊನೋಡು ಒಂದಿತ್ತು ಉಪ್ಪು ಖಾರ ಒಯ್ಪೆರೆ ನಮ್ಮ ಒಂಜಿ ಅರ್ಧ ಗಂಟೆವಿನ ಅಂಚನೆ ಮುಚ್ಚಿದು ದಿವೋನೋಡು ಇದು ಒಂಜಿ ಎಲ್ಯ ಮಿಕ್ಸಿ ಜಾರ್ಗ್ ಒಂಜಿ ಚಮಚದತ್ತು ಸೋಂಪು ಕಾಳುದ ತೊಂದುಲ್ಲೆ ಬಳೆ ಸೊಪ್ಪು ಅಂಚನೆ 2 ಚಮಚದತ್ತು ಎಡ್ಡೆ ಮಂಚಿ ಒಂದೇನಿತ್ತ ಸಣ್ಣ ಪೊಡಿ ಮಲ್ತೊನೋಡು ತುಲೆ ಇಂಚ ಸಣ್ಣ ಪೊಡಿ ಮಲ್ತೊನೋಡು ಇತ ಒಂಜಿ ಬಣಲೆಗ್ ಮಲ್ಲ ಚಮಚಡ್ 3 ಚಮಚದತ್ತು ತಾರೆದೆಣ್ಣೆ ಪಾಡೊಂದುಲ್ಲೆ ತಾರೆದೆಣ್ಣೆಲ ಆಪುನತ್ ಬೇತೆ ಎಣ್ಣೆಲ ಆಪುಂಡು ಇತೈಕು ಒಂಜಿ ನೀರುಳ್ಳಿನ ಕಟ್ ಮಲ್ತದ ಪಾಡೊನೋಡು ಅಂಚನೆ ಒಂಜಿ 2 ಕಾಯಿ ಮುಂಚಿಗೆ ತೊಂದೆ ಅವೆಲ್ಲ ಸಣ್ಣ ಮೂರ್ದು ಪಾಡೊಂಡಾಂಡ್ ಅಂಚನೆ ಒಂಜಿ ಚೂರು ಬೇಸೊಪ್ಪು ಇತಂದು ಒಂಜಿ ಚೂರು ಕೆಂಪಾಪುನಮುಟ ಫ್ರೈ ಮಲ್ತೊನೋಡು ಇತನಿಕ್ ನಮ್ಮ ಮಸಾಲ ಪಾಡ್ದಿತ್ತಿನ ಲಿವರ್ನ ಪಾಡೊಂದುಲ್ಲೆ ಇತ್ತೆ ವರ ಇಂಚನೆ ಕೈಲ್ ಪಾಡ್ದು ಸರಿಟ್ ಮಿಕ್ಸ್ ಮಲ್ತೊನ್ಗ ನನನಿಕ್ ರುಚಿಗೆ ಏತ್ ಬೋಡುತ್ತುಲೆ ಆತ ಉಪ್ಪು ಪಾಡೊಂದುಲ್ಲೆ ಇತ್ತಂದೇನು ಪೂರ ಮಿಕ್ಸ್ ಮಲ್ತಿ ಬೊಕ್ಕ ಗ್ಯಾಸ್ ಒಂಜಿ ಚೂರು ಫಾಸ್ಟ್ ದೀದ್ 2 ನಿಮಿಷ ಕವರ್ ಮಲ್ತದ ಬೇಯ್ಪವಡು ತಿಲೆ ಲಿವರ್ ಮಸ್ತ್ ನೀರು ಬುಡ್ತುಂಡು ಇತ್ತನಿಕ್ ನಮ ಕಟ್ ಮಲ್ದಿನ ಪೊಡಿ ಉಂಡತೆ ಅವಿನ ಒಂಜರ ಚಮಚದತ್ ಪಾಡೊಂದುಲ್ಲೆ ನಿಕ್ಲೆ ಖಾರ ಕಮ್ಮಿ ಬೋಡ್ಡ ಒಂಜಿ ಚಮಚದತ್ ಪಾಡೊನ್ಲೆ ಯಾವುಂಡು ಇತ್ತೆ ಗ್ಯಾಸ್ ಫಾಸ್ಟ್ ದೀದ್ ನೀನೊಂಜಿ 2 ನಿಮಿಷ ನೆತ್ತ ನೀರು ಆಜರೆ ಬುಡೋಡು ಇತ್ತೆ ತುಲೆಂದು ಡ್ರೈ ಆವೊಂದು ಬತ್ತಂಡೆ ಯಾವಿತ್ತೆ ಗ್ಯಾಸ್ ಆಫ್ ಮಲ್ಪುಗ ಲಾಸ್ಟ್ ನಿಕ್ ಒಂಜಿ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಬೊಕ ಲಿವರ್ನ ಜಾಸ್ತಿ ಬೇಯ್ಪಾರೆ ಬಲ್ಲಿ ಅವು ಮಸ್ತ್ ಹಾರ್ಡ್ ಆಪುಂಡು ತಿನ್ನಿಯರೆ ಎಡ್ಡೆ ಆಪುಜಿ ಒಂಜಿ ಚೂರು ಅಂಡರ್ ನಸೆ ಎಪ್ಪುಡು ಅಂಚನೆ ಒಂಜಿ ಚಮಚದತ್ತು ಲಿಂಬೆ ಪುಳಿತ ರಸ ಪಾಡೊಂದುಲ್ಲೆ ಇತ್ತೆ ಒರ ಲಾಸ್ಟ್ ಒಂದೇನು ಮಿಕ್ಸ್ ಮಲ್ಪುಗ ಇತ್ತೆ ನಮ್ಮ ಬೆಚ್ಚ ಬೆಚ್ಚ ಲಿವರ್ ಫ್ರೈ ರೆಡಿ ಆಂಡ್ ಅಂಚನೆ ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಅಂಡ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಬಾಯ್ ಬಾಯ್.